ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಯಾನಿತ್ತೆ ಬೇಲಿರ್ದು ಬತ್ತಿನೇ ಆದ್ರೆ ಇತ್ತೆ ರೆಂಗ ಪಿರೋದಿಲ್ಲದ ಮಾಮಿನ ಮಗಲ್ಲ ಬಾಲ್ಯದ ತೊಟ್ಲು ಪಾಡ್ರೀನಿ ಅಂಚ ಮಧ್ಯಾಹ್ನ ಪೋಯರ ಆಯ್ಚ ಆಫೀಸ್ ಇತ್ತನು ಹೆಂಗೆ ಕೊಡೆದ ವ್ಲಾಗ್ ಪಂತೇನಿಕ್ಲಿಗೆ ಅಂಚ ಬಯ್ಯ ಗಂಡ್ಲ ಬಲ ಅಂತ ಅಂತೀರ ಅಂಚ ಇತ್ತೆ ಪೋಡು ಬಾಲ್ಯಗೊಂಜಿ ಎಲ್ಲಿ ಒಂಜಿ ಡ್ರೆಸ್ ಕೊನತ್ತೆ ಸಿಂಪಲ್ದ ಐನು ಇತ್ತೆ ಕೊರಡು ಅಮ್ಮ ಈ ಕಡೆ ಪೋದಿತ್ತೇರು ಮಧ್ಯಾಹ್ನ ಇತ್ತೆವರ ಅಂಚ ಅಮ್ಮನೊಟ್ಟಿಗೆ ಅವರ ಪೋದು ಬರೋಡು ಲೆತ್ತಿನೇಕ್ ಬಯ್ಯಾಂಡಲ್ಲ ಅವು ಬಲ ಅಂತ ಅಂತೀರು ಒಂಜಿ ಗಂಡಿಗೆ ಅಂಚ ಪೋದು ಬರೋಡಿತ್ತೆ ಪಿದಡಿಯ ಅಂಚ ಅಮ್ಮಲ ಲೆತ್ತ ಪೋದು ಬರ್ಪನಲ್ಲ ಸ್ವಲ್ಪ ವೀಡಿಯೋ ಮನ್ಪೇರ ಆಂಡ ಮನ್ಪೆ ಆಯ್ಚಿನ ಮನ್ಪುಜಿ ಅಂಚ ತುಕ್ಕ ಬೈ ಬೀಚಕ್ಕಡ ಇಂಕಲ ಪೋಂದುಲ್ಲ ಐತೆ ಮೂಲೊಂಜಿ ಇಲ್ಲು ತೂಜುನ ತವ್ವೇಲ್ ಅಡೆಗೆ ಪೋಂದುಲ್ಲ ಅವು ಡೆಕೋರೇಷನ್ ಪ್ರದೆತ್ತನ ಹಾಯ್ ಗೈಸ್ ಎಂಕಲ್ ಪೋದು ಬತ್ತ ಬಿರಿಯಾನಿ ರೈಸ್ ಮತ್ತೆ ಇತ್ತನೆ ಬೊಕ ಲಾಡು ಬೊಕ ಸ್ಪ್ರೈಟ್ ಐಸ್ ಕ್ರೀಮ್ ಮತ್ತೆ ಇತ್ತನೆ ಅಂಚ ತಿಂದದು ಬಾಲೆನ್ ಪುರ ಪತ್ತದು ಬಾಲೆಡ ಚೂರು ಗೊಬ್ಬುದು ಮತ್ತು ಆಕಡೆ ಪುರ ಪಾತೆರ್ದು ಪುರ ಬತ್ತೀನಿ ಬಾಲೆಗೆ ದಿಕ್ಕಿನ ಗಿಫ್ಟ್ಸ್ ಮತ್ತು ತೂದು ಬರ್ತೀನಿ ಪಾತೆರ್ದು ಮತ್ತು ಖುಷಿ ಆಂಡ್ ಅಂಚ ನನ್ನ ಚೂರು ಫ್ರೆಶ್ ಆದ ನನ್ನ ಟಿ ವಿ ತೊಗೊಂಡು ಕುಲ್ಲು ಅತ್ತೆ ಅಮ್ಮ ಮುಲ್ಪ ನೀರು ಕಾಯ್ತು ಒಂದುಲ್ಲೇರು ಏನು ಬುರಾಣಿ ಪಂಡದನಿಗಳ ಪುಚ್ಚೆ ಒಂದೊಂದು ಒಂಜಿ ಪುಚ್ಚೆಲ್ಲ ಐತೆ ಕಿನ್ನಿಲ ಒಂದು ತುಲೆ ಕಿನ್ನಿಂತುಲೆ ಪಲ್ಟಿ ಹಾಕುನಿ ಅಮ್ಮ ಪತ್ತರ ಪೋಂದುಲ್ಲೆ ನಾನು ಬುರ್ಚಿ ಕೊನೊಂದುಲ್ಲೆ ಆಯ್ತು ಅಮ್ಮಗ ಒಂಜೆತೆ ಕಿನ್ನಿ ಅಂಚ ವೀಡಿಯೋ ಪಾಡ್ಯದ ಒಂಜಿ ಪುಚ್ಚದ ಕಿನ್ನಿ ಐನೇನು ಬನ್ನಿ ಆಯ್ತು ಅಮ್ಮನೊಟ್ಟಿಗೆ ಇಪ್ಪುಂಡ ಒಂದು ಐನು ದೊತ್ತು ನೋಡು ಅಮ್ಮಗೆ ಭಾರಿ ಆಸೆ ಅವು ಕ್ಯೂಟ್ ಉಂಡು ಪುಚ್ಚದ ಕಿನ್ನಿ ಅಂಚ ಯಾ ಪನ್ಪುನಿ ಆಯ್ತು ಅಮ್ಮನೊಟ್ಟಿಗೆ ಒಂಜೆತೆ ಕಿನ್ನಿ ಇಪ್ಪುನಿ ಬೇತೆ ಕಿನ್ನಿಲಿ ಇತ್ತದ ಒಂಜೆಯಿಂದ ಇದ್ರಲ್ಲಿ ಒಂಜಿ ಇಪ್ಪುನಿದ ಪಾಪ ಐಕ್ ಬೊಕ್ಕ ಉರು ಹಾಪುನತ ಅಂಚ ಬೊಡ್ಚಿನ ಬನ್ನಿ ಅಲ್ಪ ಅಮ್ಮ ಪೋಪುನ ದೇವಸ್ಥಾನದ ಅಲ್ಪ ಉಂಡು ಕಿನ್ನಿ ಮೂಜಿ ಫೋಟೋ ಕಡಕುಡ್ದೇರಿ ಇಂಕ ಐಟ್ ಒಂಜೇನು ಒಂಜಿಜಿಂದ 2 ಪುಚ್ಚೇನ ಅಮ್ಮ ಕೊನಪೇರು ಅಂತ ದಿನ ಇರ್ಬೇಕ ಇತ್ತೆ ಚೂರು ಟಿ ವಿ ತೊಗೊಂಡು ಕುಲ್ಲೋಡು ದಾಲ ಬೇಲೆ ಇಜ್ಜಿ ನಾನು ಆರಾಮಾಡು ಕುಲ್ಲುನಿ ನೀನು ಅಮ್ಮ ಇಲ್ಲಲಿತ್ತಾರೆ ತಮ್ಮ ಇಲ್ಲಲಿತ್ತನ ಮಾತ ಬೇಲೆ ಮಂತು ಬುಡ್ಪೀರು ದಾಲ ಬೇಲೆ ಇಪ್ಪುಜಿ ಬೇತ ಎಕ್ಸ್ಟ್ರಾ ಕೂಡ ಅಮ್ಮ ಕ್ಯಾಂಡಿ ಕೊನ ತಿತ್ತೇರು ಫ್ರಿಜ್ಜಲ್ಲಿ ಇತ್ತನ ಉಂಡ ತೂಕ ಖಾಲಿ ಆತನ ಉಂಡ ಅಂದು ಇತ್ತನ ತಿನ್ಕ ಮಂಚಿ ತಿನಿಯರೆ ಬಲ್ಲಿ ಪಂಟೀರು ಬಣ್ಣ ಇಂಕ ಕಫ ಉಂಡತ ಐಸ್ದ ತಿನ್ರೆ ಬಲ್ಲಿಂದ ಹಾಂಡಲ್ಲ ತಿನ್ಪೆ ಹುಂಜಾತ ಇತ್ತನ ತಿನ್ಪೆ ಇಜ್ಜಿ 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 ಖಾಲಿ ಆತನು ಏರ ತಿಂತೇರು ಮಲ್ಲೇಜಿ ರಾತ್ರಿ ಬೊಕ ತಿನ್ನ ಬೊಕ ನಿದ್ರೆ ಅನ್ಪೇರ ಅಪ್ಪಜಿ ಜೋರು ಜೆಪ್ಪುನಾಗ ಜೋರು ಇಂಕ್ ದಮ್ ಕಟ್ಲಕ ಐಕ್ ಮಲ್ಲೇಜಿ ನಾ ಒನಸ್ ಮನ್ಪೇರೆ ಇಜ್ಜಿ ನಾನು ಅಲ್ಪ ಬಿರಿಯಾನಿ ತಿಂದು ಬತ್ತೆ ಬಿರಿಯಾನಿ ರೈಸ್ ಬಂಜಿ ಫುಲ್ ಆತನು ಇತ್ತನ ಮೀನು ಫ್ರೈ ಮಂತಂದುಲ್ಲೆ ಓ ಮೀನು ಪಂಡ ಬೂತಾಯಿ ಇಂಕ ಬೂತಾಯಿ ಮಾತ್ರ ಇಷ್ಟ ಅವಳ ಫ್ರೈ ಮಂತನ ಮಾತ್ರ ಅಂತ ತಿನ್ಪುನಿ ಬೇತೆ ಓ ಮೀನ್ಲ ಅಂತ ತಿನ್ಪುಜಿ ಬಂಗುಡೆ ಮತ್ತು ಸುವಾಡಿ ಒಂಜಿ ತಿನ್ಪೆ ಸುವಾಡಿ ಇಷ್ಟ ಇಂಕ ಅಂಚ ಐತೆ ಅಮ್ಮ ಯಾನು ಒನಸ್ ಮನ್ಪುಜಿ ಅಮ್ಮ ಮೆಗ್ದಿ ಮತ್ತು ಒನಸ್ ಮನ್ಪೇರತ್ತ ಅತ್ಲೆಗಿತ್ತ ಒನಸ್ಗೆ ಮೀನು ಫ್ರೈ ಮಂತೊಂದುಲ್ಲೆ ಒಂಜಿ ಫ್ರೈ ಮೀನೇ ತಿನ್ನೋಡಿ ಎಂಕಲ ಬೊಕ ಒನಸ್ ಮನ್ಪುಜಿ ಬಡಾಪುಜಿ ಗುಡ್ ಮಾರ್ನಿಂಗ್ ಗೈಸ್ ಒಂದು ನೆಕ್ಸ್ಟ್ ಡೇ ಮಾರ್ನಿಂಗ್ ಇತ್ತೇನು ಬೇಲೆಗೆ ಪಾಡ್ರೆ ಡ್ರೆಸ್ಗೆ ಐರನ್ ಮನ್ಪೆರೆ ಬಿದ್ದರ್ದೆ ನಾನು ಕೋಡೆದ ವ್ಲಾಗ್ ನೀನೆ ಕಂಟಿನ್ಯೂ ಮಂತೊಂದುಲ್ಲೆ ಕೋಡೆ ಟೈಮ್ ಐಜಿ ಬೊಕ ಇಂಕ ವ್ಲಾಗ್ ಮನ್ಪೇರೆ ಬೊಕ ಬಿಗ್ ಬಾಸ್ ತೂವನ್ ಕುಲ್ಲೆ ಐದು ಬೊಕ ಜೆತ್ತೀನಿ ಒನಸ್ ಮಂತಿಜಿ ಕೋಡೆ ಬಡ ಒಂದು ಇಜ್ಜಂಡು ಅಂಚ ಜೆತ್ತಿ ಒಂಜಿ ಮೀನು ಫ್ರೈ ತಿಂದು ಬೊಕ ಜೆತ್ತೀನಿ ನಾನು ಬೊಕ ವ್ಲಾಗ್ ಕಂಟಿನ್ಯೂ ಮನ್ಪೇರೆ ಐಜಿ ಅಂಚ ಇತ್ತೆ ಕಂಟಿನ್ಯೂ ಮಂತೊಂದುಲ್ಲೆ ಇತ್ತೆ ಬೇಲೆಗೆ ಪಿದಾಡೋದುಲ್ಲೆ ಐರನ್ ಮತ್ತು ಪಾರ್ದು ಬರ್ತೀನಿ ಡ್ರೆಸ್ಸಿಗೆ ನನ್ನ ಪಿದಾಡೋಡು ಅಂಚ ಅಮ್ಮಗ್ಲ ಬೊಲ್ಪಿಗೆ ಫೋನ್ ಬೈದನು ಆಜಿಯಾರ ಕಾನಾಗ ಫೋನ್ ಬರ್ತದೆ ಬೇಲೆ ಉಂಟು ಬಲೆಯಿಂದ ಕೋಡೆದಾಲ ಪಂತಿಜೇರ ಅಂಚ ಅಮ್ಮಸರಗ ಅಮ್ಮಲ ಚಾ ತಿಂಡಿ ಮಂತದ್ದು ರೆಡಿ ಆವೊಂದು ಲೇರಿತ್ತೆ ಇತ್ತೆ ಮಧ್ಯಾಹ್ನದ ಒನಸ್ಸಿಗೆ ಟಿಫಿನ್ಗೆ
ಒಂದು ವನಸ್ದೊಟ್ಟಿಗೆ ಬೀಟ್ರೂಟ್ ಪಲ್ಯ ಮಂತೊಂದುಲ್ಲೆ. ಹಾಯ್ ಫ್ರೆಂಡ್ಸ್, ನನ್ನ ಪಿದಾರ್ ನಾಡು ನಾನು ಚಾಪಾರುಡು ಚಾಪಾರ್ ದಾತಿಜಿ ಅಮ್ಮ ಒಂದು ಮಂತದೇರು ರೊಟ್ಟಿ ಮಂತದೇರು ಅಂಚ ತಿಂದದು ಚಾಪಾರ್ದು ಪೋಡು ಇತ್ತೆ ಎನ್ಮಾರೆ ಕರೀಡು ಗಂಟೆ ಅಂಚ ನನ್ನ ಚಾಪಾರ್ದು ಪಿದಾಡ್ನಾಗ ಸರಿ ಆಪುಂಡು ಟೈಮ್ ಬೊಕ್ಕ ನಿಕ್ಲ ಮತ್ತು ಚಾಂಡ ಮಲ್ಲೆ ಕಮೆಂಟ್ ಮಲ್ಪುಲೆ ಇಂಕ ವ್ಲಾಗ್ ಮನ್ಪರೆ ಟೈಮ್ ತಿಕ್ಕೊಂದಿಜ್ಜಿ ಅಂಚ ಕೋಡೆದೆಲ್ಲ ಇನ್ನಿತ್ತಲ್ಲ ವ್ಲಾಗ್ ಏನು ಮಿಕ್ಸ್ ಮಂತ್ ಪಾಡೊಂದುಲ್ಲೆ ಬೊಕ ಏನ ವೀಡಿಯೋ ನಿಕ್ಲೆಗ್ ಇಷ್ಟ ಅಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಲೈಕ್ ಮನ್ಪುಲೆ ಬೊಕ ಶೇರ್ ಮನ್ಪುಲೆ ಐನತ್ ಬೊಕ ಈ ಟಾಪ್ ಯಾನಿತ್ತ ಪಾಡ್ದೆತ ಒಂದು ಏನು ಫ್ಲಿಪ್ಕಾರ್ಟ್ ಇಡ್ದು ತೊದೀನಿ ಶಾಪ್ಸ್ ಇಡ್ದು ಇಲ್ಲಿಗೆ ಪಾಡ್ರೆ ಇಂಚ ಎಡ್ಡೆ ಹಾಪುಂಡು ಡೈಲಿ ವೇರ್ಗೆ ಬೊಕ ಒಂದು ಹಾಳಾಪುಜಿ ಇಂಚಿತ್ನ ಮೆಟೀರಿಯಲ್ ಸುಮಾರು ದೊತ್ತೊಂದೆ ಇಂಚಿತ್ನ ಏನು ದೊತ್ತೊಂದಿನ ಕಲೆಕ್ಷನ್ದ ವೀಡಿಯೋ ಬೋರ್ಡ್ ಇತ್ತಲ್ಲ ನಿಕಲ್ ಇಂಕ ಕಮೆಂಟ್ ಮಂತ್ ಪಲ್ಲೆ ತೋಚ್ಪವೇನ ಓ ಮತ್ತು ಟಾಪ್ಸ್ ಇದೆ ಆನ್ಲೈನ್ ಇರ್ದಂದು ಬೋರ್ಡ್ ಇತ್ತನ ಮಾತ್ರ ಮನ್ಪುನಿ ವೀಡಿಯೋ ಈಜಿನ ವ್ಲಾಗ್ ಮನ್ಪುಜವು ಸಿಂಪಲ್ ಟಾಪ್ ಒಂದು ಬೇಲೆಗೆ ಮತ್ತು ಡೈಲಿ ವೇರ್ಗೆ ಪಾಡ್ರೆ ಎಡ್ಡೆ ಅಂಚ ನಿನ್ನೆ ದೊತ್ತೊಂದೆ ಇಂಚಿತ್ನೇನೆ ಬೊಕ ಓಡೆಲ್ಲ ಪೋನಾಗ ಬೇತೆ ಇಂಚ ದೆತ್ತದೀಪೆ ಬೇಲೆ ಪಾಡ್ನಾಗ ಇಂಚಿತ್ನ ಪಾಡ್ರೆನೆ ಇಂಕ ಖುಷಿ ಆಪುಂಡು ಕಂಫರ್ಟೇಬಲ್ ಆಪುಂಡು ಪಾಡ್ರೆ ಮತ್ತು ಪಾತೆರ ಅನ್ಕೊಳ್ಳು ನಮ್ಮಲ್ಪನೆ ಲೇಟ್ ಆಪುಂಡು ಯಾನ್ನ ಚಾಪಾರ್ದು ಪಿದಾಡ್ವೆ ಬೇಲೆಗೆ ಬಾಯ್ ಇಂದು ಅಣ್ಣೆ ಮೆಗ್ದಿ ಅಮ್ಮ ಬೇಲೆಗೆ ಪೋದಾಂಡಿತ್ತೆ ಲಾಸ್ಟ್ ಯಾನ್ ಪೋಪುನಿ ಐದುಲೆ ಏತ್ ಬೋರ್ ಆಪುಂಡೆ ಗಾಯ ಕುಲ್ಲುದುಂತುಲೆ ಪಾಪದಲಕ ಆಯ್ ಗುರು ಆಪುಂಡು ಏರ್ಲೆಪ್ಪು ಜೆರೆತ ಕಟ್ಟು ಪಾರ್ದಿಪ್ಪುನ ತಾಯನ್ ನನ್ನ ಬಯ್ಯ ಮುಟ್ಟೆ ಏರ್ಲೆಪ್ಪು ಜೆರೆತ ಅಂಚೆ ಗುರು ಆಪುನಿ ಅಂಚ ಎಡ ಚೂರು ಗೊಬ್ಬುದು ಮಾತ ಪೋಯಿನಿ ಅನ್ಬೋಕ ಆಫೀಸಿಗೆ ಬೇಜಾರಾಪುಂಡು ಅಂಚ ಮನ್ಪುನಾಗ ಪೋಯಾರೆಲ್ಲ ಆ್ಯಂಡ್ ತೂನಗನೆ ಗೊತ್ತಾಪುಂಡ ಗುರು ಅವನುಂಡು ನಾನು ತಿರ್ತಲ್ಪ ಜತ್ತೊಂದು ಪೋನಾಗ ಜೋರು ಬುಲಿಪುವೆ ತುಕ ತುಕ ಈಗ ರೆಡ್ ತುಕ ಈಗ ಹಾಕ ತುಕ ಹಾಕಗೈ ಅಡ್ಡ ಪತ್ತುವನ ಕೈ ಅಡ್ಡ ಪತ್ತುವನ ಹಾಕಗೈಗ ತುಕ ಹಾಕಗೈಗ ಹಾಯ್ ಗೈಸ್ ಯಾನ್ ಪಿದಾಡಿಯೆ ಡೋರ್ ಪಾರ್ದು ಓಪನ್ ಇಲ್ಲಡಿ ಎಲ್ಲ ಇಜ್ಜಿ ನನ್ನ ಬಯ್ಯ ಮುಟ್ಟ ಯಾನೇ ಫಸ್ಟ್ ಬರ್ಪುನಿ ಫಸ್ಟ್ ಬರ್ತದೆ ಯಾನೇ ಬಾಗಿಲಿಡ್ದು ಯಾನೇ ಬೇಲೆ ಅನ್ಕೊಡತ್ರೆ ಅಮ್ಮಗೆ ಬೇಲೆ ಹೋಗಿ ನಾನು ಇಂಕ ಟೆನ್ಷನ್ ಆಗ್ತೀನಿ ಇಲ್ಲಡಿ ಬರ್ತದೆ ಯಾನ್ ಬೇಲೆ ಅನ್ಕೊಡತ್ತ ಬಯ್ಯಗಿಂದು ಮಲ್ಲಿಜಿ ಬೇಯ್ತೆ ಗುರು ಆಪುನು ನಾಯಿಗೆ ಪಾಪ ಏರ್ಲ ಇಜ್ಜಾತ ಮುಲ್ಪ ಆಯನ ಪಂಡ ಎಂಕಲ್ ಕಟ್ಟದ ಪಾರ್ದೆ ಇಪ್ಪುನಿ ಪಂಡ ಆಯೆ ಬುಂಡ ದುಂಬು ಜೋರಿತ್ತೆ ಚುಚ್ಚರೆ ಮತ್ತು ಪೋಂದಿತ್ತೆ ಇತ್ತೆ ಪೋಪುಜೆ ಆಂಡಲ್ಲ ಧೈರ್ಯ ಬರ್ಪುಜಾತ ಬುಂಡ ಏರೆಗೆ ಆಂಡ ಮುಲ್ಪ ಸಾದಿಡೋಕ್ನಕ್ಲೆ ಮತ್ತು ಚುಚ್ಚಿದ ಆಯ್ಕೆ ಆಯನ ಕಟ್ಟದೆ ಪಾಡ್ನೆ ಆಯ್ ಗುರು ಆಪನ್ ಬಯ್ಯ ಮುಟ್ಟ ಬನ್ನೇಟ ಬೊಕೊಂಜೆ ಆಯೆ ಓಣೆಲ್ಲ ಪೋದಿಪ್ಪೆ ಒಕೆತ್ತೆ ಪುಚ್ಚಲೆ ಇಜ್ಜಾತ ಗುರು ಆಪುಂಡ ಐಕ್ ಮಸ್ತ್ ನಾನು ಆಯನ್ ಪಿದಾಡ್ನಿ ಡೋರ್ ಪಾರ್ದು ನಾನು ಪೋಯ್ ನಾನು ಆಯನ ಬೊಕ್ಕ ತಿಕ್ವೆ ಬಯ್ಯಾಗ ಬಾಯ್ ನಾನು ಬೇಲಿರ್ದು ಬತ್ತೀನಿ ಆತ್ರಿ ಏರ್ಲೆ ಇಜ್ಜೇರಿ ಇಲ್ಲಡಿ ಆನೆ ಫಸ್ಟ್ ಬತ್ತೀನಿ ಪೊರ್ತಾಂಡಿನಿ ಲೇಟ್ ಮಾತಿಲ್ಲ ಈಜು ಅಣ್ಣೆ ಅಂಡಲ್ಲ ಬರ್ಪಿ ಬೈದಿಜೆ ಲೇಟ್ ಆಂಡ್ ಓಕೆ ಇತ್ತೆ ಕತ್ತಲೆ ಹಾಪುನಿ ಬೇಗತ್ತ ಕತ್ತಲೆ ಹಾಪುಂಡು ಆಜಿ ಆಜರೆ ಅನ್ನಗನೆ ಕತ್ತಲೆ ಅದಾಂಡ್ ಅಂಚ ಬತ್ತದು ಬೇಲೆ ಮಂತಂದುಲ್ಲೆ ಇದು ಗಂಜಿ ಗರಿ ಪಾಡ್ದೆ ಬೊಕ ನೀರು ಮಂತೆ ನೀರು ಕಾಯ್ಪೋಡು ನೀರು ಕಾಯ್ತದು ದಿವೋಡು ಅಮ್ಮ ಬಂದಾಗ ಇತ್ತೆ ಬರಬೇಡು ಒಂಜ ಬರಿಯರ ಆಂಡ್ ಟೈಮ್ ಬಚ್ಚುನ್ ಬತ್ತದು ಚಾಲ ಪರ್ತೀಜಿ ಚಾ ಮತ್ತು ದಿವೋಡಾತ್ರೆ ನನ್ನ ಬಡಲಾಪು ಎಂಕ ಊರೂರು ಅವನುಂಡಿಲ್ಲ ಡೇರ್ಲೆಜ್ಜೇರು ನನ್ನಲ್ಲ ಬೈಜೇರು ಇರ್ಲ ಅಂಚ ಊರು ಅವನುಂಡು ಕತ್ತಲೆ ಅಂಡತ ಅಂಚ ಒರ್ತಿ ಇಲ್ಲಲು ಟಿ ವಿ ದೀತೆ ತುಲಿ ಟಿ ವಿ ದೀದು ಕುಲ ಒಂಡೆ ಒರ್ತಿಯೇ ಇಲ್ಲ ಇತ್ತಂದ ಊರು ಜಾಸ್ತಿ ಅದು ಒಂಥರ ಪೋಡಿಗೆ ಅಪ್ಪನಿ ಪುರ ನಾನು ಸೌಂಡ್ಗೆ ಏನ್ಲಕ್ಕ ಮತ್ತು ಅಪ್ಪನಿ ಅವು ಮತ್ತು ಜೋರತ ಅಂಚ ಯಾನಂತೂ ದುಂಬೆ ಪೋಡಿಗೆದ ಪುಕ್ಕಿಯಲು ಅಂಚ ಪೋಡಿಗೆ ಅವನುಂಡು ನಾನು ಇನ್ನಿತ ವ್ಲಾಗ್ ರೆಡಿಗೆ ಏನು ಮಂತದಲ್ಲೇ ಅಮ್ಮ ಬತ್ತೀರು ನೆಗ್ದಿಲ್ಲ ಬೈದಲೆ ಕಡೆ ಅಣ್ಣೆ ಮಾತ್ರ ಲೇಟ್ ಹಾಕ್ನಿಗೆ ಬಂದಾಗ ಅಂಚ ನಾನು ಚೂರು ಫ್ರೆಶ್ ಅದು ನಾನು ಕುಲೋನಿ ಆರಾಮಾಡು ಇನ್ನಿತ ವ್ಲಾಗ್ ಏನಿಡೆಗೆ ಏನು ಮಂತಂದುಲ್ಲೆ ಗೈಸ್ ಎನ್ನ ವೀಡಿಯೋ ನಿಕ್ಲೆಗೆ ಇಷ್ಟ ಆಗುತ್ತೆ ಪ್ಲೀಸ್ ಲೈಕ್ ಮಂತ್ಲೆ ಶೇರ್ ಮಂತ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮಂತ್ಲೆ ಥ್ಯಾಂಕ್ ಯು ಸೋ ಮಚ್.